ಎಸ್ ನಮ್ಮನೊಟ್ಟಿಗೂ ಇತ್ತೆ ಇಪ್ಪನು ವಿಲನ್ ಪಂಡ ಮೆರೆನ್ ವಿಲನ್ ಪಂದಲೆ ಪರಗೆ ಭಾರಿ ಬೇಜಾರು ಆಪನು ಬಟ್ ಆರು ತೂವರೆಗೂ ಹೀರೋ ಲೆಕ್ಕನೇ ಆ್ಯಂಡ್ ಅಟ್ ದ ಸೇಮ್ ಟೈಮ್ ಆರ ಆಫ್ ಸ್ಕ್ರೀನ್ ಹೀರೋನೇ ಸೊ ಹೀರೋ ಲೆಕ್ಕ ಇಪ್ಪು ನಂಚಿನ ವಿಲನ್ ಪಾತಿರ್ಗ ಹಲೋ ಸರ್ ಏನ್ ಚೊಲ್ಲರು ನಮಸ್ಕಾರ ಎಸ್ ಕಾಳೆ ನ್ಯೂಸ್ ಮಾತಾ ವೀಕ್ಷಕರಿಗೆ ರಾಜ್ ದೀಪಕ್ ಶೆಟ್ಟಿನ ಸೊಲ್ಮೆದು ಎಸ್ ಸರ್ ವೆರಿ ಸ್ವೀಟ್ ಆಫ್ ಯು ಸೊ ಇನಿ ಜೈ ಸಿನಿಮಾದ ಪ್ರಮೋಷನ್ಸ್ ನಡತೊಂದುಂಡು ನವೆಂಬರ್ 14 ಗ್ರ್ಯಾಂಡ್ ರಿಲೀಸ್ ಆವೊಂದುಂಡು ಐಡು ದುಂಬು ಇರ್ನ ಒಂಜಿ ವಿಡಿಯೋ ವೈರಲ್ ಆವೊಂದುಂಡತೆ పొడి ಸೊ ರೂಪೇಶ್ ಶೆಟ್ಟಿ ಸರ್ನು ಬತ್ತದು ಆರನ್ ಬೆರ್ತೊಂದು ಒಂಜಿ ಸೆಲೆಬ್ರೇಷನ್ ಮಲ್ದಾರು ಸೊ ಮಾತೆರೆಗ್ಲ ಒಂಜಿ ಲೈಕ್ ಮಾತೆರೆಗ್ಲ ಇಮೋಷನಲ್ ಮೂಮೆಂಟ್ ಅಂದೆ ಪನಲ್ಲಿ ಸೊ ರೂಪೇಶ್ ಶೆಟ್ಟಿ ಸರ್ನ್ ಮಾತ್ರ ದೆರ್ತನತಿ ಇಡೀ ತುಳುನಾಡನ್ನೇ ದೆರ್ತಲೆಕ ಫೀಲ್ ಆಂಡ ಆ ಒಂಜಿ ಮೂಮೆಂಟ್ ಆ ವಿಡಿಯೋದ ಬಗ್ಗೆ ಪನ್ಪಿನಂಡ ಐಕ್ ದುಂಬು ಇರ್ ಪಂಡದ ಯಾನ್ ವಿಲನ್ ಅತ್ತು ಹೀರೋ ಲೆಕ್ಕ ಉಲ್ಲ ನಾವು ಎಂಕ್ ನಾನು ಎನ್ನ ಬಂಜಿಗೆ ಹಾಕ್ಲೆಕ್ಕ ತೋಜಿನೋ ದಾದನ ಯಾನ್ ವಿಲನ್ ಆದ ಯಾನ್ ಅದ ನುಪ್ಪುತ್ತಿರೋದಿಲ್ಲ ನನ್ನ ಹೀರೋ ಕೂಡ ಪಂಡದ ವಿಲನ್ ಹೀರೋ ಲೆಜ್ಜೆ ಮಂತ ಲೆಕ್ಕ ಹೀರೋ ಜಾಸ್ತಿ ಪೇಮೆಂಟ್ ಇಚ್ಚ ಪೇಮೆಂಟ್ ಜಾಸ್ತಿ ಹೀರೋದು ಪಾನಡ ಹೀರೋ ಅಂತ ಪಾಡ್ಲಿ ಹೀರೋ ಅದನ್ನ ಮಂತ ಮಸ್ಕತರಾಯನ ಪ್ರೀಮಿಯರ್ ಶೋ ಭಾರಿ ಎಡ್ಡೆ ರೆಸ್ಪಾನ್ಸ್ ಇತ್ತು ಎಂಕ್ಲೆಗ್ ಪಂಡ ಒಂಜಿ 10ನೇ ಕ್ಲಾಸ್ ಸ್ಟೂಡೆಂಟ್ ಎಕ್ಸಾಮ್ ಬರೆದ ಎಂಚ ವೇಟ್ ಮಂತ ರಿಸಲ್ಟ್ ಇಂಕುಲು ಅಂಚ ಕಾತೊಂದಿತ್ತ ಅದ ಮುಟ್ಟ ಎಂಕ್ಲೆಗ್ ಬಡವಲ ಹೆಜ್ಜಿ ಬಾಜಲ್ ಹೆಜ್ಜಿ ದಾಲ ಹೆಜ್ಜಿ ರಿಯಾಕ್ಷನ್ ಫಸ್ಟ್ ತೋಡು ಜನಕ್ಕೆ ಪಂಡದು ಸೊ ಆ ಎಂಕಲ್ಲ ವೇಟಿಂಗ್ ಪೀರಿಯಡ್ಗೆ ಎಂಕುಲು ಏತ್ ದಾದ ಎಕ್ಸ್ಪೆಕ್ಟ್ ಮನ್ಪೋನ ಯೂಶುವಲ್ ಐಡ್ದು ಡಬಲ್ ರೆಸ್ಪಾನ್ಸ್ ಬರ್ತದೆ ಜನಕ್ಕೆ ಮಸ್ತ್ ಇಷ್ಟ ಬಂತೆ ಸಿನಿಮಾ ಸೊ ಆ ಒಂಜಿ ಮೊಮೆಂಟೆಡ್ ಆಯ್ನ ಅಂಚಿನ ಒಂಜಿ ಅವು ಇನ್ಸಿಡೆಂಟ್ ಅವು ಯಾನ್ ಬಗ ರೂಪ ಏತ ಸತ್ಯ ಎಂಕುಲು ಪಾತ್ರೆ ಹನುಮಂತ್ ಪರ ಬತ್ತನಲ್ಲ ವಿಶ್ವನ್ ಪರ ಬತ್ತನಲ್ಲ ಎರಡೆಲ್ಲ ಫೋಟೋಸ್ ಬರೋದಿತ್ತೆ ಸೊ ಹೊರ ಎನ್ನಡೆ ಬರ್ಪಿನಿ ಯಾರು ಬಂದಾಗ ಯಾನ್ ಪೋನಾಗ ಆರ್ನಡೆ ಜನ ಕೂಡ ಬರ್ಪಿನಿ ಸೊ ಮಿಸ್ ಆಗೊಂದಿತ್ತು ಒಂಜಿ ಮೊಮೆಂಟ್ ತಿಕ್ಕಣ ಆಯ್ತಾವು ನನ್ನ ಕಾತನ ಕೂಡ ಜನ ಬರ್ಬೇಕು ಯಾ ಅಂಡ್ ಆ ವಿಡಿಯೋ ಮಸ್ತ್ ವೈರಲ್ ಆತಂಡೆ ಅಂಡ್ ಅವು ವಿಡಿಯೋ ತೂವರೆಗೆ ಖುಷಿ ನಮ್ಮನ ಇಂಡಸ್ಟ್ರಿ ಆನಮನಿ ಯುನೈಟ್ ಆದಿಪ್ಪುನವೇನು ಸೊ ಈ ಸಿನಿಮಾದ ಬಗ್ಗೆ ಪಾತೆರ್ಗ ಸೊ ಪೊಲಿಟಿಕಲ್ ಡ್ರಾಮಾ ಇರ್ನವು ಪಕ್ಷ ಸರ್ ಎನ್ನ ಪೂರ ಪಕ್ಷ ಅಲ್ಲ ಸೊ ಸಿಂಹ ಬಿಟ್ಟು ಪಕ್ಷ ಓಕೆ ಓಕೆ ಸೊ ಅಂಚ ಪಂದು ಪಕ್ಷ ಉಂಡ ಸರ್ ಪಕ್ಷ ದಾದನ್ ತೂಪಾದ ಓಕೆ ಓಕೆ ಸೊ ಈರ್ ಒಂಜಿ ಪೊಲಿಟಿಕ್ಸ್ ದ ಒಂಜಿ ಶೇಡ್ ಯಾ ಸೊ ML ಅದು ಪ್ಲೇ ಮಲ್ಪುವರು ಸೊ ಇತ್ತೆ ಈರ್ ಆಕ್ಚುಲಿ ರಿಯಲ್ ಲೈಫ್ ML ಆದಿತ್ತಂಡ ದಾದ ಮಾತ ಚೇಂಜಸ್ ಇರ್ ಕನಾರೆಗ್ ಬೈಕ್ ಬರು ಕಾಲೇಜಿ ದಾದ ಗೊತ್ತಾನೆ ಒಂಜಿ ML ಅದು ಚೇಂಜಸ್ ಅಂತಾರೆ ಕೊಂಡ ಮಸ್ತ್ ಡಿಸ್ಟರ್ಬ್ ಆಪು ಇತ್ತ ನಮ್ಮ MLAs ಪೂರ ಎಡ್ಡೆ ಬೇಲೆ ಬಂತು ಮಸ್ತ್ ಎಡ್ಡೆ ಬೇಲೆ ಬಂತು ಸೊ ಐಟ್ ದಾಲ ಚೇಂಜಸ್ ಬಂದು ಬರೆಜ್ಜಿ ಬಟ್ ಅಕಲ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಉಂಡು ಅಕಲು ಆಲ್ರೆಡಿ ಪಾಲಿಟಿಕ್ಸ್ ಇತ್ತದ ಈತ ವರ್ಷ ಬೇಲೆ ಬಂತು ಅಂತ ಬೈದಿನ ನನ್ನ ಯಾನ್ ಇನಿ MLA ಆದ ಯಾನ್ ಕಲ್ತದ ಯಾನ್ ಒಂದು ಪುನಃ ಆತ್ನಟ ಜನಕ್ಲೆಗ ಆತ ನಮ್ಮ ಸಿಟಿಸನ್ಸ್ ಅಕ್ಲೆಗ 10 ವರ್ಷ ವೇಸ್ಟ್ ಆಪು ಸೊ ಈಗ ಮೊಕಲ್ ಇತ್ತಿನ ಕುಲೆ ಕಂಟಿನ್ಯೂ ಆಂಡ ಅಕಲ್ ಎಕ್ಸ್ಪೀರಿಯನ್ಸ್ ಅನ್ನ ಯೂಸ್ ಮಾಡ್ಬೋದು ದಲ ಇಂಡಸ್ಟ್ರಿಗೆ ದಾದಂಡಲ ಸ್ಪೆಷಲ್ ಕಾಂಟ್ರಿಬ್ಯೂಷನ್ ಪಿಚ್ ಇಂಡಸ್ಟ್ರಿ ಆಲ್ರೆಡಿ ಟಾಪ್ ಉಂಟು ಇತ್ತೆ ಆಫ್ ಕೋರ್ಸ್ ದಾದ ಮಾಡು ಬೇತೆ ಇಂಡಸ್ಟ್ರಿ ಒಂದ ಕೆಲವು ಪುರ ಪರ್ಮಿಷನ್ ಸಿಕ್ಕುಚಿ ಕೆಲವು ಕೊರಿಡ್ ನಮಕ್ ಕುಡ್ಲಾಟ ಒಂಜಿ ಮಲ್ಲ ಸೆಟ್ ಆವುಡು ರಾಮೋಜಿ ಫಿಲ್ಮ್ ಸಿಟಿ ಇತ್ತಿಲಕ ನಮ್ಮ ಕುಡ್ಲಾಟ ಒಂಜಿ ಮಲ್ಲ ಸೆಟ್ ಆವುಡು ಅವು ಒಂಜಿ ಸಿನಿಮಾಗ ಮನ್ಪೋಡು ಕರೆಕ್ಟ್ ಸೊ ಇತ್ತೆ ಥಿಂಕ್ ಮಲ್ತಾರ ಒಂಜಿ ಸೆಕೆಂಡ್ ಗೆ ಮೇಲೆ ಅವು ದೇವರ ತಂಡ ಆಯ್ನಾತ್ ಬೇಗಾಡ್ ಓಕೆ ಜೈ ಒರಿಯರ್ ದಾಪಿನತ್ತು ಐಕೊಂಜಿ 4-5 ಸೇರಂಡ ಒಂಜಿ ಮಲ್ಲ ಬೇಲೆ ಎಸ್ ಸೊ ಜೈ ಸಿನಿಮಾ ಪಂಡ ನಮ್ಮ ರೂಪೇಶ್ ಶೆಟ್ಟಿ ಸರ್ ಹಿಟ್ ದ ಮಿತ್ ಹಿಟ್ ಕೊರೊಂದುಲ್ಲೇರು ಅಂಚನೆ ಪೂರ ಕಡೆಡ್ಲ ಈ ಸರ್ತಿ ಎಕ್ಸ್ಪೆಕ್ಟೇಷನ್ ಹೈ ಲೆವೆಲ್ಡ್ ಉಂಡು ಸೊ ಈ ಸಿನಿಮಾ ಜನಕುಲ್ ತೂವೋಡು ಪಂಡ ಒಂಜಿ ಮೂಜಿ ರೀಸನ್ಸ್ ಈ ಸಿನಿಮಾಗೋಸ್ಕರ ಜನಕುಲ್ ತೂವೋಡು ರೀಸನ್ ಬೋರ್ಡ್ ರೀಸನ್ 1 ರೀಸನ್ 2 ರೀಸನ್ 3 ವೆಲ್ ಸೆಡ್ ಬೇಸಿಕಲಿ ಅವು ಒಂದು ಸತ್ಯ ಬಟ್ ಕುಡಂಜಿದಾದ ಒಂದು ಪಂಡ ಜನಕ್ಲೆಗ್ ಪನ್ನೊಂದು ಪಂಡ ಕಾಸು ಕೊರ್ದು ಬರ್ಪಿನಕ್ಲೆಗ್ ನೆಟ್ಟ ಮೋಸ ಹೆಚ್ಚಿ ಇನ್ಫ್ಯಾಕ್ಟ್ ಕಾಸು ಕೊರ್ನೆಕ್ ನಲ್ಲ ಜಾಸ್ತಿ ಅಕ್ಲೆ ರಿಟರ್ನ್ಸ್ ತಿಕ್ಕೊಂಡ್ರು ಒಂಜಿ ಎಡ್ಡೆ ಕಾಮಿಡಿ ಫ್ಯಾಮಿಲಿ ಇಮೋಷನ್ಸ್ ಫಾದರ್ ಸನ್ ಮದರ್ ಸನ್ ಇಮೋಷನ್ಸ್ ಫ್ರೆಂಡ್ಶಿಪ್ ದ ಬೊಕ್ಕ ರಿಯಲೈಸೇಷನ್ ದ ಬೊಕ್ಕ ಎಡ್ಡೆ ಸಾಂಗ್ ಒಂಜಿ ಪೊರ್ಲುದ ರಿಲೀಕ್ಸ್ ಉಪ್ಪುನ ಲವ್ ಯು ಸಾಂಗ್ ಬೊಕ್ಕ ಯಂಗ್ಸ್ಟರ್ಸ್ ನ ಒಂಜಿ ಸ್ಟೋರಿ ಪೂರ ಒಂಜಿ ಮಿಕ್ಸ್ ಆದ ಒಂಜಿ ಪೊಲಿಟಿಕಲ್ ಬ್ಯಾಕ್ ಗ್ರೌಂಡ್ ಪತ್ತೊಂದು ಮಂತದಿನ ಚಿನ್ನ ಸಿನಿಮಾ ಸೊ ಮಾತ ಮಸಾಲ ಉಂಡು ನೆಟ್ ಪೈಸಾ ವಸೂಲು ಕಾಸು ಕೊರ್ನೆಗ್ ಮೋಸ ಆಗಿದೆ ಸೊ ಡೆಫಿನೆಟ್ಲಿ 14ನೇ ತಾರೀಕು
ತೂಲೆ. ಎಸ್ ಸೊ ಮೂಜಿ ರೀಸನ್ ಅತ್ತು ನೂದು ರೀಸನ್ಸ್ ಕೊರಲಿ ಅಂಚನ ಸಿನಿಮಾ ಅಂದು ಪನೊಲಿ ಅಂಡ್ ಆಲ್ ದಿ ವೆರಿ ಬೆಸ್ಟ್ ಸರ್ ಅಂಡ್ ಕಂಗ್ರಾಚುಲೇಷನ್ಸ್ ಇನ್ ಅಡ್ವಾನ್ಸ್ 100% ಒಂದು ಸಿನಿಮಾ 100 days ರನ್ ಆಡು ಅಂಡ್ ನನ್ನ ತೇಡೆಡ್ ಸಿನಿಮಾ ಇರೆಡ್ದು ಬರಡು. ಥ್ಯಾಂಕ್ ಯು ಸೋ ಮಚ್ ಸರ್. ನವೆಂಬರ್ 14ನೇ ತಾರೀಕು ವರ್ಲ್ಡ್ ವೈಡ್ ಸಿನಿಮಾ ರಿಲೀಸ್ ಆಗೊಂದುಂಟು. ಜೈ ತುಳು ಬೊಕ್ಕ ಕನ್ನಡೋಡು ನಮ್ಮ ತುಳುವೇರು ನಮ್ಮ ಕನ್ನಡದ ಕುಲು ಲೋಕದ ವಾಮೂಲಡಿ ಎತ್ತನಲ ದಯಮಂತದ ಸಿನಿಮಾ ತೂಲೆ ಎಂಜಾಯ್ ಮಾಡಿ. ಜೈ ತುಳುನಾಡು, ಜೈ ಕರ್ನಾಟಕ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ನಿಖರ ಸುದ್ದಿ, ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.